ಆಯಿಲ್ ಪೇಂಟ್ ಕೊರ್ಪೆ ನೈಸ್ ನಾನು ದಾಲ ನೆಟ್ಟು ಉಂತುಜಿ ಅಲ್ಲ ಜಾಸ್ತಿ ಆಯ್ತಲ್ಲ ದಾಲ ಟಿಕ್ಲಿ ಟಿಕ್ಲಿ ಪೂರ ಉಂಡೈಟ್ ಡಿಸೈನ್ ಏ ಶೋಕ್ ಉಂಟುಲೆ ಏನೊಂಜಿ ಐಡಿಯಾ ಬನ್ನೋಡೆ ಕೊಂಜಿ. ನಮಸ್ಕಾರ ಮಾತೆರೆಗ್ಲ. ಕಾಣೆದ ತಿಂಡಿ ರೆಡಿ ಮಲ್ತಂದುಲ್ಲೇನು ಬೇಗ ಬೇಗ ಅವಡಿ ನೀ ಲಕ್ಕ ದಿನ ಲೇಟ್ ಏನು ಮಸ್ತ್ ಲೇಟ್ ಆಯ್ನು. ಅಂಚ ಫಸ್ಟ್ ತಿಂಡಿ ಪೂರ ಮಲ್ತದು ಬಕ್ಕ ಬಾಲೆಗೆ ಬೆಚ್ಚ ನೀರು ಬೆಚ್ಚ ಮಲ್ಪುಗ ಬಂದೆ ನೆನ್ನೆ. ಅಂಚ ಜೋರು ಬರ್ಸಲ ಬರಂದುಂಡು, ಲಕ್ಕರೆಲ್ಲ ಮನಸ್ಸಾತಜಿ. ಅಂಚ ಉಲೇದ ಪೂರ ಕಿಚನ್ ಬೇಲೆ ಅದು ಯಾನು ದಿಕ್ಕೆಲ್ದ ಕಿಚನ್ಗೆ ಪೋಯ. ಫಸ್ಟ್ ಪೋಯಿನಲ್ಲಿ ಯಾನ್ ದೆಪ್ಪುನ್ ಫಸ್ಟ್ ದಿಕ್ಕೆಲ್ಲದ ಬೊನ್ಯ ದೆತ್ತದು ಪರ್ರೆ ನೀರು ದೀಪ ದಿಕ್ಕೆಲ್ಡು. ಅಂಚನೆ ಪಿದೆ ಕೂಡ ಜೋರು ಬರ್ಸ ಬರೋಂದಿತ್ತುಂಡು. ಜೋರು ಬರ್ಸಡೆ ಯಾರು ಬೆಂಡೆ ಕೊಯ್ಯರೆ ಪೋತೇರು ಕೊಡೆ ಪತ್ತೊಂದು ದಾದನ ಒಂಜಿ ಖುಷಿ ಜನವರಿ ಬರ್ಸ ಬೈದಿನ. ಅಂಚನೆ ಯಾನ್ಲ ಒಂಚೂರು ಸೇರು ಇನ್ನೆ ದಾದನ ಬರ್ಸಾಗ ಪೋಯಿ ಬಂದು ಮನಸ್ಸಾಂಡೆ. ಎಂಕಂತೂ ಬರ್ಸ ಭಾರಿ ಇಷ್ಟ, ಮಸ್ತ್ ಪಂಡ ಮಸ್ತ್ ಇಷ್ಟ. ಅಂಚೆ ಒಂತೆ ಬೆಂಡೆ ತಿಕ್ಕಂಡು ಎಂಕ್ಲೆಗ್ ತುಲೆ ಈತ ತಿಕ್ಕಂಡು ಬೆಂಡೆ. ಅಂಚೆ ಒಂದು ದುಂಬು ಪೋನಾಗ ಫುಲ್ಲು ನೀರಾತಂತು ಎಂಕುಲು ಪೂರ ಮೋನಿ ಬಿತ್ತು ಬಾರ್ದಿನ ನಡ್ದಿನ ಪೂರ ಬೆಂಡೆದ ಗುರಿಟ್ ಫುಲ್ಲು ನೀರು. ಅವಿನ ಪೂರ ದೆತ್ತದಾರು ಬೇತೇನೆ ನಡೊಂದುಲ್ಲೇರು. ಅಂಚನೆ ಪಿದದ ಬೇಲೆ ಪೂರ ಅದು ಚಾ ಪರ್ಕಂದು ಉಲೈ ಬತ್ತ. ಅಂಚನೆ ಮಧ್ಯಾಹ್ನ ಆತುಂಡು. ಮಧ್ಯಾಹ್ನ ದಾದ ಕಚಿಪ್ ಮಲ್ಪುಗ ಪಂದು ಎನ್ನಿಯ ಆರು ಬಂಡೆ ಮೀನು ದಾಲ ಬೊರ್ಚಿ ದಾಲ ಎಡ್ಡೆಲ ಇಜ್ಜಿ ಪೊಡಿ ಎಟ್ಟಿದ ಚಟ್ನಿ ಮಲ್ಪುಗ ಬಂದು ಆಸೆ. ಅಂಚೆ ನಿಕ್ಲೆಲ್ಲ ಒಂತೆ ತೋಜಾಗ ಬಂದು ಡ್ರೈ ಚಟ್ನಿ ಪನ್ಪತೆ ಅವೇನು ಗಂಜಿಗೆ ಸೂಪರ್ ಆಪುಂಡು. ನನಲ ಉನ್ಕ ಅವ್ಲು ಇಂಚ ಬರ್ಸ ಜೋರು ಬನ್ನಾಗ ನುಂಗೆಲ್ ಚಟ್ನಿನೇ ಸೂಪರ್ ಆಪಿನಿ, ಮಸ್ತ್ ಟೇಸ್ಟ್ ಆದುಪ್ಪುಂಡು. ತುಕ ಒಂಜಿ ನುಂಗೆಲ್ ಸಾರಿ ಪೊಡಿ ಇಟ್ಟಿದ ಚಟ್ನಿ ಮಲ್ಪುಗೆ ಎಂಚ ಮಲ್ಪುನಂದನ್ ತೋಜವೆ. ಸುರುಕ್ಯಾನ್ ಇಂಕ್ ಏತ್ ಬೋಡು ಪೊಡಿ ಇಟ್ಟಿ ಆತ್ ಯಾನ್ ಪಾಡ್ಯ ಲುಂಬರೆ ಪೂರ ದಾಲ ಇಜ್ಜಿ. ಫಸ್ಟ್ ಒಂಚೂರು ಫ್ರೈ ಮಲ್ಪುಗ ಮಸ್ತ್ ಕರಂಟ್ ಅವರೆ ಬಿಟ್ರೆ ಬಲ್ಲಿ ಒಂಚೂರು ಸ್ಮೆಲ್ ಬನ್ನ ಮುಟ್ಟ ಮಸ್ತ್ ಪರಿಮಳ ಬನ್ನ ಮುಟ್ಟ ಫ್ರೈ ಮಲ್ತದು ಆಯ್ಬಕ ಯಾನ್ ಸಾಮಾನ್ ಪಾರ್ದಿನ ಇಂಕ್ ಅಂದಾಜೆ ಜಿಪ್ ತೋಜಪಾವರೆ ಎಡಮ ಮುಂಚಿ ಚೂರು ಕೊತ್ತಂಬರಿ ಸಾ ಜೀರಿಗೆ ಈತ್ ಪಾರ್ದು ಎಣ್ಣೆ ಪಾರ್ದು ಫ್ರೈ ಮಲ್ತದು ನೀರು ಆ್ಯಡ್ ಮಲ್ಪಂದೆ ಪುಳಿ ಪಾರ್ದು ಕಡೆಯೋಡು ತುಲಿ ಇಂಚಾವೋಡು ಡ್ರೈ ಆವೋಡು ನೀರು ಚೂರ್ಲ ಆ್ಯಡ್ ಮನ್ಪೊಚ್ಚಿ. ಅಂಚನೆ ಒಂತೆ ತಾರಾಯಿಗ್ ಮಂಜೊಲ ಪೊಡಿ ಪಾರ್ದು ಒಂತೆ ರೋಸ್ಟ್ ಮಲ್ಪುಗ. ಐಡ್ಲ ಕೊಪ್ಪರ ತಾರೆ ಇತ್ತಿನ ಮಸ್ತ್ ಟೇಸ್ಟ್ ಅದು ಉಪ್ಪುಂಡು ಚಟ್ನಿ. ಅಂಚೆ ಅದು ತಾರೆ ಎಲ್ಲ ಪೊಡಿ ಮಲ್ತೆ ತಾರೆಗೆ ಒಂಚೂರು ಪನೆ ಉಪ್ಪುಲ ಪಾಡಿ ಇಂಕ್ ಸಾಮಾನಿಗೆ ಉಪ್ಪು ಪಾಡಿ ನೆನಪಾಯ್ಜಿ. ಅಂಚೆ ಒಂಜೆ ಲೆಕ್ಕ ಮಿಕ್ಸ್ ಮಲ್ತಾಯ್ ಬಕ್ಕ ಫ್ರೈ ಮಲ್ದಿತ್ತಿನ ಪೊಡಿ ಇಟ್ಟಿನ ಒಂಚೂರು ಕೈಟ್ ಒಂದು ಮಲ್ತದು ಐತ ಧೂಳುನ್ ಪೂರ ದೆಪ್ಪೊಡು ಆಯ್ ಬಕ್ಕ ಐಕ್ ಮಿಕ್ಸ್ ಮಲ್ತದು ಚಟ್ನಿ ಒಂಜಿ ರೆಡಿ ಆಂಡ್. ಇತ್ತೆ ಗಂಜಿ ದೊಟ್ಟುಗು ಒಂಜಿ ಒನಸ್ ಮಲ್ಪರೆ ಸೂಪರ್ ಆದ ಆಪುಂಡು ಇತ್ತೆ. ಅವು ಲಾಕ್ ಬರ್ಪುಜಿ ಇಜ್ಜ ಬರ್ಪುಜಿ ಫಸ್ಟ್ ಅಡಿಕೆ ಕೊಡ್ತಾಳೆ ಬೊಕ್ಕ ಮೇಲೆ ಕೊಡ್ತಾಳು. ಮಿಷನ್ ಕೊಂಡ ದಾದ ಕೊಕ್ಕೆ ಕೊಕ್ಕೆ ನೀರೇ ಉದಾಸೀನ ಪಲ್ಲೆ ಅಲ್ಲೇ ಹೆಂಗ್ ಗೊತ್ತಾ ನೀರು ಪಂಪಿನ ಸ್ಟೈಲ್ ತೂನಗ ಐಕ್ ಕೊರ ಉದಾಸೀನ ಲಾಯ್ಕ್ ದಾನ ನೀಡಕ್ಕೆ ಬದ ಪೂರ ಕೊಂಡ ಕೊರ್ಲಿ ಏನ ಚೋನಕು ಗೊತ್ತು ಅಲ್ಲ ಬೈಕ್ಗೆ ಲಾಗಿಯರ ಅದು ಪಕ್ಕಲ ಬೈಕ್ ಪೂರ ಕೊರ್ನಗಿರಕ್ಕೆ ದಾಲ ಉದಾಸೀನ ಆಪುಂಡು ಆಪುಜಿ. IT ಏತುಂಡು ತುಲೆ ರೌಂಡ್ಸ್ ರೌಂಡ್ಸ್ ಏತುಂಡು ಐಟ್ ಇದಕ್ಕೆ ಮತ್ತೆ ಪಾಡ್ದೋಡಿ ಇರುತ್ತೆ ಪೇಂಟ್. ಓ ಕೊರಿಯರ್ ಮಿಷನ್. ಅವಿನ ಊರೇ ಸೋಡತ್ತೆ ಧೂಳು ಬರುತ್ತದ ಪೇಂಟ್ ಕೊರ್ಪಿನ ಕಲ ಕರ್ತವ್ಯ ಬೈಕ್ ಆಯಿಲ್ ಪೇಂಟ್ ಕೊರ್ಪೆ. ನಾನು ದಾಲ ಉಂತುಜಿ ಧೂಳು ಜಾರು ಫೈಬರ್ ಕೋಟಿಂಗ್ ನೈಸ್. ನೆಲ ಪೂರ ಹಾಳು ಮಲ್ತು ಬಾರಿಯರು. ಕಲಾತಿನ ಜಾಸ್ತಿ ಆಯ್ತಂದ. ಕಲತಿನ ಜಾಸ್ತಿ ಆಯ್ನೆಟ್ಟಿದ್ದೆ ಕೊರಿಯರ್ ಐಕ್ ಪೂರ. ಕಾಂಡ ತೂಲ ನೆಟ್ ನನ್ನ ದೂರು ಬೂಳು ಕೊಲಿ ಆತು ಶುರು ಪ್ಲಾಸ್ಟಿಕ್ ಪೋಟಿ. ಅಂಚನೆ ಪೇಂಟ್ ಮತ್ತ ಕೊಡ್ನೆ ತೀಯರ ತೆಂಕಲಿಲ್ಲದ ಅವಸ್ಥೆ. ಒರಿನ ಪೇಂಟ್ ಒಯ್ಕ್ ಒಯ್ಕೆ ಪಾಣ್ಣು ದಾದೆಕ್ಕುಜಿ ಗೊತ್ತುಂಡೆ ಉಲಾಟ್ ದೆಕ್ಕುವಾನು ನೀರು ದೀನಾಗ ಕಾರಣ ಇತ್ತು ದೆಕ್ಕಣ ಕುಡರ ದೆಕ್ಕೊಚ್ಚ ವೇಸ್ಟ್ ಆಪುಂಡು, ದೆಕ್ಕಿನೇ ವೇಸ್ಟ್ ಆಪುಂಡು. ಕಿಂಚಿನ ದೀಪುಜಿ ಬೆಚ್ಚ ನೀರು. ನೀ ಮಸ್ತ್ ಬರ್ಸೋ ಕೋಡಾಡಲ ಆದಿತ್ತುಜಿ. ಬರ್ಸ ಇನಿ ಜೋರ್ ಬರನುಂಡು. ಅಪ ಚಳಿ ಅವು ಜೋಕ್ಲೆಲ್ಲ ಬೆಚ್ಚ ನೀರು ತಿಕ್ಕ ಇಂಕ್ಲೆನ ಕರೆತೊಂದು ಬಲ್ಪು ಆರಾಮತೆ ತೂ ಮಲ್ಪರೆಂಡು ಕುಡವರ ಮತ್ತೆ ಬಕ್ಕ ಪುರ ತೂ ಬಲ್ಪು ಪಂಡ ಬಾರಿ ಉದಾಸೀನ. ಗುರ್ಕೆಂಡು ಗುರ್ಕೆ ತೂ ಪಾಡೊಲಿ, ಗುರ್ಕೆ ದಿಕ್ಕುದು ಗುರ್ಕೆ ದಿಕ್ಕೆಲ್ಲ ಉದಾಸೀನ. ಸಾರಿ. ಬತ್ ಬತ್ ಬೋಪಿನ ಇಕ್ಕಿ ದೊಂಪಾಗತೆ ಅವೈತ್ ಕಟ್ಲತೆ ಇಲ್ಲದಲ್ಲೆಲ್ಲ ಬರ್ರೆಜ್ಜಿ ಅಂಗಡಿ ಪೂರ ಮಣ್ಣು ಆತನು ಅಲ್ಲ ಮಣ್ಣು ಬರೆದು ಬರ್ತಾರ. ಹಾ ಗಿರೋಡ್ ಪೂರ ಅಂಗಡಿ ಮಣ್ಣು ಆತನು. ಹ್ಮ್ ತುಲೆ ಮಸ್ತ್ ಏತು ಶೋಕದ ಸೀರೆನ್ ಕೊಂದು ಕಟ್ಟಿದ್ದೇನೆ. ಟಿಕ್ಲಿ ಟಿಕ್ಲಿ ಪೂರ ಉಂಡಾಯ್ತು. ಡಿಸೈನ್ ಏತು ಶೋಕ್ ಉಂಟುಲೆ. I ಕೊಂಚ ಐಡಿಯಾ ಮಲ್ಪಲಿಯೇ ಯಾನೊಂಜಿ ಐಡಿಯಾ ಬನ್ನೋಡೆ ಕೊಂಜಿ. ಅತಿ ಯಾನೊಂಜಿ ಐಡಿಯಾ ಬನ್ನೋಡೆ ಅದು ಯಾನೊಂಜಿ ಯಾನ್ ಬರ್ಪುಜಿ ಯಾನೊಂಜಿ ಐಡಿಯಾ ಬನ್ನೋಡೆ ಈಗ. ಹಾ ಬೆಂಡದ ಗಿಡಕ್ಕೆ ಸುಂದನ ದಾದಪ್ಪನ ಸೀರೆ ಕಣ್ಣೆಲ್ಲ ಬುರುಜಿ ಬಾಲ ಬುರುಜಿ ಅದಾಗ ಅವೇ ತುಕೋರೆ ಟ್ರೈ ಮಂತ ತುಲೆ ತಿನ್ನ ಬೆಂಡೆಗೆ ಕಣ್ಣು ಊರವೆಲ್ಲ ಐತೆ. ದಾದೆ ಟೈಮ್ ಪಾಸ್ ನಮ್ಮ ಮಂಡೆ. ಓ ನಮ್ಮ ಕೆದು ಅಂತ ತೂತಿನಿ ಫುಲ್ ಆತಿನ ಇದು ಫುಲ್ ಆತನದೇ. ಓ ಇಂಚ ಪೂರ ಐತೇನೆ ಒಬ್ಬ. ಓ ಈತ್ ಫುಲ್ ಆತುಂಡ ಎಂಚ ನೆತ್ತಲೆ ಬೂರ್ಣ ಎಂಚ ಅಂದ್ ಯಾನ್ ಸೈತಿನ ಸೈಯಡ ಚೀರಿದ ನೆತ್ತೆ ನೀರಿಜ್ಜಿಗೆ ಕೂಡ ಒಂದು ಬಗ್ಗದ ಆತೋಜಿ ನೀರತ್ತ ತುಕೆ ವರ ಈರ್ ಜೊತೆ ತುಲೆ I ಬಕ ಯಾನ್ ಜಪ್ಪ. ಹಾ ಅವ ಅಪ್ಪು ಜೊತೆ ರೇ ಸೀರೆ ತುಲೆ ಒಂಜಿ ಸೆರಂಗ್ ನೆಟ್ಟಡು ವರ್ಕ್ ಆದುಂಡು. ರೋಡ್ ಪೋಪಿನ ಕುಲಿ ಎನ್ನೇರಿ ಏತು ಶೋಕದ ಸೀರೆನ್ ಬೆಂಡೆ ಕಟ್ಟಿದ್ದೀರಿ ಮಾರ್ರೆ ಅಂತ ಕೊರ್ನಾಗ ಗೊತ್ತಾಯ್ಜಿ ಮುಂದೆ ಬುಡ್ಪಾದ ಕಟ್ಟನ ಗೊತ್ತಾ ಅಂತ ಸೀರೆದ ಡಿಸೈನ್ ಏತು ಶೋಕ್ ಉಂಟು. ದಾದೆ ಮಲ್ಪುನಿ ಮಿಕ್ಸ್ ಲಿಕ್ಕದ ಲಿಕ್ಕ ಬರ್ಚದ. ಎಂಕ್ ಬಿಚ್ಚು ದಾದೆ ಮಂದರಿಗೆ ಮಿಕ್ಸ್. ದಾದ ಮಿಕ್ಸ್ ಮಂದ ದಾದ ಮಂದ. ಮ್ಯಾಗಿ ಮಿಕ್ಸ್ ಮಂದರ್ ಬಂಡಲ್ ಚೂನಿ. ಅವಳು ಒಂದೇ ನೊಟ್ಟು ಬಾಡಿ. ಯಬ್ಬಾ ಮ್ಯಾಗಿ ಇಲ್ಲ ಇಪ್ಪಿದೆ ಮಸಾಲ ಯಬ್ಬಾ ಇಂಚಿನಿ ಇಂಚಿನ ಫ್ರೆಂಡ್ಸ್ ಇಂಚ ಪೂರ ಮ್ಯಾಗಿ ಮಲ್ಪುವೆರ ಇಪ್ಪಿಲ ಮ್ಯಾಗಿಲ ಮಿಕ್ಸ್ ಮಂದಿನ ಶೇ ಒಟ್ರಾಶಿ ಮಲ್ತು ತಿನ್ಪಿ. ನೀರುಳ್ಳಿ ತಿಡ್ತುಡು ಕರೆಂಟ್ ಲಿಜ್ಜಿ ಕರೆಂಟ್ ಇಪ್ಪನಿಕ್ ಮ್ಯಾಗಿ ಪಾಡೊಂದಿಲ್ಲ. ಇಂಚ ಐಕ್ ಗಾರ್ನಿಶ್ ಮಲ್ಪನಂತ ಪೌಡರ್ ಮ್ಯಾಗಿಗೆ. ಅಂಚನೆ ಏನಿತ್ತ ಲಾಗ್ ಇಡಿಗೆ ಎಂಡ್ ಮಲ್ತೊಂದುಲ್ಲೆ. ಒಂಜಿ ಇಷ್ಟ ಒಂಜಿ ಲೈಕ್ ಮನ್ಪುಲೆ. ಅಂಚನೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ.